ಆತ್ಮೀಯ ವೀಕ್ಷಕ ಬಂಧುಗಳೇ, ಪ್ರತಿದಿನ ವಿಶಿಷ್ಟವಾಯಿ ನಂಚಿತ್ತಿನ ವಿಚಾರದೊಟ್ಟಿಗೆ ದೈವದ ಕಲ ಕಾರ್ಯಕ್ರಮ ಸಂಪನ್ನವೊಂದುಂಡು. ಇನ್ನಿತ ದಿನ ತುಳುನಾಡು ಐಟಲ ನಮ್ಮ ಕಡಲ ಕರೆತ ಕುಡಲದ ಉಡಲ ಭಾಗದ ಮರ್ಗಿಲ್ದ ತಾರಬರಿ ಪಣಪನಂಚಿತ್ತನ ಕ್ಷೇತ್ರ ಪ್ರಸ್ತುತ ಈತೆ ಎಂಚಿನ ವಿಮಾನ ನಿಲ್ದಾಣುಂಡ ಆಯ್ತ ಮರ್ಗಿಲ್ದ ಒಂಜಿ ಕಾರ್ಣಿಕದ ಪ್ರಾಚೀನ ಕ್ಷೇತ್ರ ತಾರಬರಿ. ಇಂಚಿತ್ತಿನ ಕ್ಷೇತ್ರದ ಬಗೆಟ್ ನಮ್ಮ ಪಾತೆರ್ಗ ಐತೊಟ್ಟಿಗೆ ಗುತ್ತು ಬರಿಕೆದ ಗುತ್ತು ಮಡತನದ ಒಂಜಿ ಕಟ್ಟುಕ್ರಮಕುಲ್ನ ಬಗ್ಗೆಲ್ಲ ತಿಳಿಯೋನಗ ಈ ಬಗೆಟ್ ನಮ್ಮೊಟ್ಟಿಗೆ ಬತ್ತನಂಚಿತ್ತಿನ ಗೌರವಾನ್ವಿತ ತಿದ್ಯ ಕಂಬಲ ಗುತ್ತುದ ಚಿಕ್ಕ ಪರಾರಿ ಗುತ್ತುದ ಒಂಜಿ ಗುರುಕಾರ್ಯರು ನಮ್ಮೊಟ್ಟಿಗೆ ವಾಲಗಾತಿರು ಅಕ್ಕಲ್ಡ ನಮ್ಮ ಪಾತೆರ್ಗ ಅಕ್ಲೇನ್ ಲೇಸಿಗೆ ಮೋಕೆಡು ಎತ್ಕೊನೋದಿಲ್ಲ. ತುಳುನಾಡು ತಾರಬರಿತ ಕ್ಷೇತ್ರಡಿಪ್ಪನಂಚಿತ್ತನ ಜುಮಾದಿಗೆ ಬಾರಿ ವಿಶೇಷವಾಗಿ ನಂಚಿತ್ತನ ಅಧಿಕಾರ ಕೊಡಿಯೇರ್ದಾಪನಂಚಿತ್ತಿನ ಉತ್ಸವ ಅವಳು ಆಪನಂಚಿತ್ತನ ಉತ್ಸವ ಅವಳು ದೇವೆರ್ಲಾಯನೆ ದೈವಲಾಯನೆ ಪಣಪನಂಚಿತ್ತಿನ ನುಡಿಕಟ್ಟುಂಡು. ಈ ಒಂಜಿ ತಾರಬರಿ ಕ್ಷೇತ್ರವು ಒಂಜಿ ದೈವ ಬತ್ತಿನಂಚಿತ್ತನ ಪುಟ್ಟು ಪುರಾಪು ಎಂಚ ನಮ್ಮ ತಾರಬರಿ ಜುಮಾದಿ ಪೇಜೋರ ಮಾಗನೆಡು ದೇವರು ಉಡ್ಡ ನೆಲೆಪಿನೇಡು ದುಂಬೆ ನೆಲೆಯತ್ತಿನ ಕ್ಷೇತ್ರ ಅಂಚೆ ಅದು ಜುಮಾದಿನ ಅಲ್ಪ ದೇವರ್ಲ ಒಜ್ಜೆ ಪಂಡದು ನಮ್ಮ ಎನ್ನೊಂದುಲ್ಲ ಇಡೆಗೆ ಎಂಚ ದೈವ ಪತ್ರ ಪಂಡ ನಮ್ಮ ಹಿರಿಯರ ಪಂಡಿ ಪ್ರಕಾರ ಪಡ್ಡಾಯಿ ಗಂಗೆಡ್ ಮೀದು ಜಾರಂದಾಯ ಬಂಟೆ ಅಂಚೆನೆ ಜುಮಾದಿ ಬಂಟೆ ಬೊಕ್ಕ ಕೋರ್ದಬ್ಬು ಮಕ್ಕಳು ಒಟ್ಟಿಗೆ ಬಂದಾಗ ತೋಕುರ ಗುತ್ತು ಕೌತೂರ ಕೋಟೆದ ಅದಕ್ಕೆ ಮನಸೋತಿನಂಚಿನ ಜಾರಂದಾಯ ಅಲ್ಪ ನೆಲೆಯೇ ದುಂಬುಗು ಅನ್ನಗ ಪಡ್ಡೋಡಿದ ಅಲ್ಪ ಜುಮಾದಿಗೆ ನೆಲೆ ಹೊಡು ಪಂಪಿನ ಒಂಜಿ ಇಚ್ಛೆ ಅದು ಅಲ್ಪ ಕಡಿಮೆ ಸಾನ ಪಂಡದು ನಿರ್ಮಾಣ ಮಲ್ತದು ಅಲ್ತಿರ್ದು ಕೋರ್ದಬ್ಬುಗು ನನ್ನ ನೆಲೆ ಒಲ್ಪ ಊರು ಪಂಪಿನ ಜಾಗೀರ್ ನಾಡ್ರೆ ಅಂದು ತಿರ್ತು ಬತ್ತು ಪಿರಪೋನಾಗ ಕಡಿಮೆ ಸಾನೋಡು ಕೋರ್ದಬ್ಬು ನೆಲೆ ಅಪಗ ಜುಮಾದಿ ಪನ್ಪೆ ಕೋರ್ದಬ್ಬು ಎಂಕ್ ಮೋಸ ಮಲ್ತಾನ ಅಂದು ಅಪಗ ಕೋರ್ದಬ್ಬು ಪನ್ಪೆ ಇರೇಗು ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ಗುತ್ತು ಬರಿಕೆದ ಜಾಗೆಡ್ ನೆಲೆ ಅವಡು ಪಂಡದು ಅರೆ ತಾರಬರಿಕ್ ಬತ್ತದು ನೆಲೆ ಇದು ಮುಲ್ತ ಒಂಜಿ ಹಿರಿಯಕುಲು ಪಂಡ ಪ್ರಕಾರ ಕ್ರಮ ಅಂಚ ಅಪಗದ ಕಾಲೋಡು ಒಂಜಿ ಸಾಮಾಜಿಕವಾಯಿ ನಂಚಿತ್ತಿನ ಜಾತಿ ಪದ್ಧತಿ ಇತ್ತಂಡು ಅಕ್ಲೆಗೆ ನಂಗೆ ನೆತ್ತ ಬಂಡಿದ ಉಳೈ ಬರ್ರೆಚ್ಚಂಡು ಇತ್ತೆ ಮಾತೆರ್ಲ ಮಾಡಿ ಬರ್ಪೇರು ಇತ್ತ ಮಸ್ತ್ ಬದಲಾವಣೆ ಆತಂಡು ಅಕುಲ್ಲ ಮಸ್ತ್ ಕಾಣಿಕೆಲ ಪಾಡುವೇರು ಮಸ್ತ್ ಸೇವೆಲ ಮಲ್ಪೇರು ಮಾತ ರೀತಿ ಇಲ್ಲ ಬರ್ಪೇರು ಆರೊಂಜಿ ಭಾರಿ ಭಾವನಾತ್ಮಕ ನಂಚಿತ್ತನ ವಿಚಾರ ಪಂಡೇರು ಆ ಬಂಡಿಡು ಪುನಿಟು ಕುಲ್ದು ಚಂಡಿ ಆದ ಅನ್ಲ ಎಂಕುಲು ತೂಂದಿತ್ತ ತಾರೆ ಬರ್ತೆ ಬಂಡಿ ಬಂಡೆಂಗ್ಲೆ ಭಾರಿ ಐಸಿರದ ಭಾರಿ ಕಾರ್ಣಿಕದ ಬಂಡಿ ಪಣದ ಅರ ಪಣ್ಪೇರು ಈ ನೆಕ್ ಅವು ಆ ಗಾದೆಗೆ ತಾರ ಬರ್ತ ಬಂಡಿ ಸೊಂಟ ಮುಟ್ಟೆ ಚಂಡಿಂದ ಬಣಪನ ಅತ್ತಂಡ ಐಕ್ ಗಾದೆಗೆ ದಾದ ಉಳ ಕಾರಣದಾದ ಪಂಡ ಆ್ಯಕ್ಚುಲಿ ಯಾರು ಪಂಡಿನ ಒಂಜಿ ವಿಷಯ ಈ ತುಳುನಾಡದ ದುಂಬುದ ಜೀವನ ಎಂಚೆತ್ರ ಪಂಡ ಗೊತ್ತಾಗ್ಬೋದು ಇಂದಿನ ಬಡ ಮಸ್ತ್ ಕಾಸೊಪ್ಪು ಕಾಸಿತ್ತೆ ಸುಲಭ ಆತನು ಅಂಡ್ ಆನಿದ ಕಾಲೋಡು ಬೀಜೋರು ಬೈದಿದ್ದು ಆ ಕಾಸು ಒಟ್ಟು ಮಲ್ತದು ಐಟ್ ಬಂಡಿದು ಏರಬಹುದು ಆನಿ ಗೌಜಿ ಮಲ್ಪುನ ಸಮಯ ಆ ತುಳುನಾಡದ ಆನಿದ ದಿನ ತವಜಿ ಕಾಲಘಟ್ಟನ ನೆನಪು ಮಲ್ತುಕೊರಿ ಬೊಕ್ಕೊಜ್ಜಿ ಆರು ಬಣ್ಣ ವಿಷಯ ಚಂಡಿ ಬಂಡ ಆನಿದ ಕಾಲೋಡು ಪಾಪ ಆನಿದ ವ್ಯವಸ್ಥೆ ಅಂಚಪ್ಪು ಅಡಿನಿ ಅವು ಜಾಂಡ ಈ ದ್ಯಾಗ್ ಸೊಡ್ಡ ಮುಟ್ಟ ಚಂಡಿ ಬಂಡ ಈ ಬೇಸ ಬನ್ನಾಗ ನಮ್ಮ ಶಾಖ ಜಾಸ್ತಿ ಆದ ಬರ್ಸಪೂರ್ ಒಂಜಿ ರೆಡ್ಡ ಬರ್ಸಪೂರ ಟೈಮ್ ತಗೊಂಡು ಕೃಷಿಕಲ ಸರಿಯಾದವು ಹೊಂದಿಕೊಂಡು ಪಕ್ಕ ಪ್ರಕೃತಿ ಅಪಗ ಇಟ್ಲ ತೊಂದರೆ ಇತ್ತೀಚೆ ಆಯ್ತಾ ಕಾರಣದ ಅದಕ್ಕಿಂತ ಸಂದರ್ಭಡು ತಾರಬರಿಟ್ಟು ಜುಮಾದಿ ಬಂಡಿಯರ್ನಂಚಿತ್ತನ ಪೊರ್ತುಡು ರಡ್ಡು ಪನಿಯ ಅಲ್ಲ ಬರ್ಸಬರುಡು ನಿಜವಾದ ಬೇಷ ಬೊಕ್ಕ ಬರಡು ಪಗ್ಗು ಹೋದು ಬೊಕ್ಕ ಬೇಷ ಬರಡು ಪಗ್ಗು ತಿಂಗಳು ರಡ್ಡು ಪನಿಯ ಅಲ್ಲ ಬರ್ಸಕೊಂಡು ಜುಮಾದಿನ ಕಾರ್ಣಿಕ ಅಂದು ಮಾತೆರ್ಲ ತಾರಬರಿ ಪಂಡದಾದ ಬೊಕ್ಕ ಮೊದಲೇ ಬಂಡಿದ ಪ್ರಶ್ನೆ ಕಡೆ ಕೆಂಡ ತೋಕೂರ್ದ ಜುಮಾದಿಗೆ ಮೊದಲೇ ಬಂಡಿ ತೋಕೂರು ಗುತ್ತುಡು ಮಾತ್ರ ಇಪ್ಪನು ತೋಕೂರು ಗುತ್ತುಡತ್ತು ತೋಕೂರು ಗುತ್ತ ಕೌಡೂರ ಕೋಟೆ ಸ್ಥಾನ ಬಂಡಿದವರು ಅವು ದಾಯಿಗೆ ಇಪ್ಪುನು ಪಂಡದೊಂಜಿ ಪ್ರಶ್ನೆಗೆ ಈ ತೋಕೂರು ಗುತ್ತದ ಜಾರಂದಾಯ ಬಂಟಾಗ್ಲ ಅಂಚೆ ನಮ್ಮ ತಾರಬರಿ ಜುಮಾದಿ ಬಟ್ಲ ಅವಿನಾಭಾವ ಸಂಬಂಧ ದಾದ ಪಂಡ ತಾರಬರಿಟ್ ಕೊಡಿಯೇರವನು ಜುಮಾದಿ ಅಂಡ ಕೊಡಿಜಾಪವನು ಜಾರಂದಾಯ ಅಂಚೆನೆ ತೋಕೂರು ಗುತ್ತುಡು ಕೊಡಿಯೇರವನು ಜಾರಂದಾಯ ಅಂಡ ಕೊಡಿಜಾಪವನು ಜುಮಾದಿ ಅಂಚೆ ಜುಮಾದಿಗೆ ಹಾಕ್ಲಾಗ ಎತ್ತಿನ ಅವಿನಾಭಾವ ಸಂಬಂಧಕ್ಕೂ ಜುಮಾದಿ ತಾರುಡಾದು ಅಡೆಪೋಯ ಪಂಪಿನ ಪ್ರತೀತಿ ಒಂದು ತಾರದ ಬರಿಯಾಯಿನೆಟ್ಟ ಹತ್ರ ಆ ಪ್ರದೇಶ ನೀರು ಒಂದು ನನ್ನ ಚಿತ್ತನ ಜಾಗೆ
ಮೆತ್ತೆನದ ಜಾಗೆ ಸುತ್ತಲ ಪಂಡ ಸುತ್ತ ತೋಡು ಬೊಕ ತಾರು ಬಂಡ ತಾರುನ ಜಾಗೆ ಮೆತ್ತೆನದ ಮಣ್ಣ ಕಂಡೈತೆ ಒಂಜಿ ಬರಸ ನಂಗೆ ಬಂಡಿ ಅಂಚಿತ್ತಿನ ತಾರು ತಗ್ಗು ಆ ತಾರುಡ ಆಯ್ನಿಟ್ಟ ಹತ್ರ ಜುಮಾದಿಗೆ ತೋಕುರುಗು ಪೋಯರೆ ಇರ್ನ ಪಂಜಿಡ ಆಯ್ಜಿ ಆಯ್ ಪೋಯಿನಿ ಮುದಲೆಡು ಪೋಯಿನಿ ಅವು ಮುದಲೆ ಭಾರಿ ದುಂಬುದ ಬಂಡಿ ಭಾರಿ ಪುರ್ಲಿತ್ತಂಡು ಮುದಲೆ ಆಯ್ತ ಪೂರ ಜೀರ್ಣ ಅದು ಆ ದುಂಬುದ ಮುದಲೆ ಒಂಟಿ ನೆಟ್ಟಿತ್ತಿನ ಭಾರಿ ಪೊರ್ಲಿತ್ತಂಡು ಐತ ಲೀಲೆನೆ ಭಾರಿ ವಿಶೇಷ ಉಂಡು ಒಂಜಿ ಸಂಗತಿ ಅವಳು ನಡತಂಡು ಜನಕಲೆಗಳು ಗೊತ್ತಿಪ್ಪಡ ಮುದಲದ ಕತೆ ಅವಳು ಮುದಲೆ ಬಂಡಿ ಇತ್ತಂಡು ಅವಳು ಶಿಲಾಶಾಸನ ತಿಕ್ಕಂಡು ಜೀರ್ಣೋದ್ಧಾರನ ಈ ಶಿಲಾಶಾಸನ ತಿಕ್ಕೊಟ್ಟ ದುಂಬು ಅವಳು ಒಂಜಿ ಚಾಕಿರದ ವ್ಯತ್ಯಾಸ ಏನು ಹಿಡಿದವರು ಆಯ್ತ ಕಟ್ಟು ಕ್ರಮ ಗೊತ್ತಾ ಅಂತ ಅವರ ಮುದಲೆ ಬಂಡಿನ ದೆತ್ತೇರು ಅವಳು ಪಂಜಿ ಬಂಡಿ ಮಲ್ತೇರು ಐದು ಒಕ್ಕ ಶಿಲಾಶಾಸನ ತಿಕ್ಕೊಂಡು ಶಿಲಾಶಾಸನಡು ಇಡೀ 500 ಗ್ರಾಮ ಒಂಜಿ ಮಾಗೆನದ ಒಕ್ಕ ತೋಕೂರ ಗೊತ್ತು ಕೌಡೂರ ಕೋಟೆ ಸ್ಥಾನದ ಉಲ್ಲೇಖಗಳ ಮೂಲ ಅಲ್ತ ಪನ್ಪನ ಸಂಧಿದ ಉಲ್ಲೇಖಗಳ ಭಾರಿ ಜೋಡಿದು ಬತ್ತಂಡು ಐದಕ್ಕೆ ಕೂಡ ಮರು ಬದಲಾವಣೆ ಆದ ಕೂಡ ಮುದಲೆ ಬಂಡಿಯೇ ಜುಮಾದಿ ಬತ್ತು ಕುಲ್ಲೆ ಜುಮಾದಿ ತಾರ ಬರ್ತ ಜುಮಾದಿ ಬಂಡೆ ಮುದಲೆ ಬಂಡಿ ಅತ್ತಂದೆ ಆನೆ ಮೂಲು ಪಂಜಿದ ಬಂಡಿ ಕುಲ್ಲುಜಿ ಅವೇನು ಪಂಡದಾಯಕ ಮುದಲೆ ಬಂಡಿ ಅಂತ ಅವೇನು ಮಲ್ತಂಡೆ ದೈವದ ಕೊಡಿಯರಿಟ್ಟು ಪೂತಮಾಲೆ ಪಾಡ್ನಡೆ ನೋಟುದ ಮಾಲೆ ಪಾಡ್ನವು ಸರಿಯಾ ಪಾಡ್ರನೆ ಬಲ್ಲಿ ನೋಟುದ ಮಾಲೆ ನಮ್ಮ ಪಾಡ್ನಂಚಿತ್ತನ ಕ್ರಮ ಇಂಚಿದ ಮರ್ಗೆಲ್ ಡಿಚ್ ಒಂಜಿ ಬಡಕಾಯಿ ಮರ್ಗೆಲ್ಡ್ ಕೆಲವು ಕಡೆ ಈ ಮಸ್ತ್ ಕಡೆ ಇತ್ತಂಡು ಎಂಚಕೆಂಡ ಈ ಗಗ್ಗರ್ದಿಚ್ಚಿ ಕೈದಾದ ಈ ನಲಿಪುನ ಒಂಜಿ ಕೊರ್ತುಂಡತೆ ಸರಸ್ವತಿ ಕಾಣಿಕೆ ಕೊರ್ಪುನ ಸಂದರ್ಭಡು ಐಟೊಂಜಿ ವಿಶ್ರಾಂತಿದ ಕಾಲ ಒಂಜಿ ಜನಕ್ಲೆಗೆ ರಂಜನೆಗೆ ನಲಿಪುನ ಕೊಡ್ತುಂಡು ಬಲಿಟ್ ನಲಿಪುನ ಬೇತೆ ಸುರುಕು ಗಗ್ಗರಿಚಿಡು ಬಲಿಟ್ ನಲಿಪುನ ಐಕೆ ಸಂಬಂಧ ಪಟ್ಟ ಐದು ಒಕ್ಕ ಅವೇ ಐತೊಡೆ ದೈವದ ದುತ್ತ ಐತೊಡೆ ನಡುಟೊಂಜಿ ಸರಸ್ವತಿ ಕಾಣಿಕೆ ಕೊರ್ಪುನ ಪಂಡಾಕ್ಲೆ ತಾರಾಯಿ ಕೊರ್ಪುನ ಚೇತನ ಪೊರ್ತುಲಂಜಿ ನಲಿಪೆರಂಡು ಆ ಸಂದರ್ಭ ಅಂಚಿದ ಮರ್ಗೆಲ್ಡು ನೋಟದ ಮಾಲೆ ಪಾಡಿದೆ ಇಂಚಿದ ಮರ್ಗೆಲ್ಡು ಪಾಡದರಿಗೆ ಒಂದು ಪಾಡು ನಾವು ಆಭಾಸ ಅಂದು ತೋಜು ಇತೇತುನ ಕೆಲವೊಂಜಿ ಪೂತಮಾಲೆ ಪಾಡ್ನ ಪೂತಮಾಲೆ ಬೇತೆ ಬೇತೆ ವೈವಿಧ್ಯತೆ ಬೈದನು ಅಂಚಂದು ಈ ನೋಟದ ಮಾಲೆ ಪಾಡ್ನವು ಅವೊಂಜಿ ರೀತಿಯ ಆಭಾಸ ಆಂಡ ಅಕ್ಕಲೆ ಒಂಜಿ ಬಟ್ಟಲ್ ಪತ್ನ ಸಂದರ್ಭದ ಪಣವನ್ನು ಪಾಡಲಿ ಒಂಜಿ ಬಟ್ಟಲ್ 14 ಕಟ್ಟೆಡು ಬೇಸರ್ತ ಪಣವು ಮಣ್ಣನೆಂದು ಬುದಾರಂಡು ಅವು ಪಾಡುಂಡ ಎಡ್ಡೆ ಇಂಚ ಪಾಡುನ ಆಭಾಸ ದೋಜುನು ಸರಿಯತ್ತಂದು ಪಂಪನ ಪ್ರಶ್ನೆ ಅತ್ತೆ ಎಲ್ಲ ಕೆಲವು ಸರಿಯತ್ತಂದಿನ ಮಸ್ತ್ ವಿಚಾರಗಳಿಲ್ಲ ಇತ್ತ ಎಲ್ಲ ನಮ್ಮ ಪನ್ನಗ ಒಂಜಿ ಸರಿಯತ್ತಂದು ಬನ್ನಗ ಸರಿಯತ್ತಂದಿನ ಮಸ್ತ್ ವಿಚಾರ ಅವನು ಪೂರ ಕತ್ತೇರಿನ ಮರದ ಸಾಧ್ಯತೆ ಇಜ್ಜಿ ಆಭಾಸ ದೋಜುನು ಮಲ್ಪಂದು ಇತ್ತಂಡ ಎಡ್ಡೆ ಅವಿನ ಮಲ್ಪಂದು ಇತ್ತುಂಡ ಎಡ್ಡೆ ದುಂಬುದಲಗನೆ ಪೂತಮಾಲೆನೆ ಪಾರ್ದು ಮಣ್ಣಣದ ಪೊರ್ತುಗು ಅಕ್ಲೆ ಮಣ್ಣಣದ ಪಡಿ ಕೋರುಂಡ ಎಡ್ಡೆ ಒಂದು ಸರಿಯತ್ತೆ ವ್ಯತ್ಯಾಸ ಕುಡಂಜಿದಾದಕ್ಕೆಂಡ 6 ಪಂಡೇರು ಪೊಂಜುವುಲು ದೈವಲೆಗೆ ಪೂತಮಾಲೆ ಪಾಡೋಲಿಯ ಅಂತ ಕ್ರಮ ಉಂಟು ದಾಯೆ ಪಾಡ್ರೆ ಬಲ್ಲಿಂದ ರಡ್ಡು ಕಾರಣ ಉಂಡು ನೆಟ್ಟು ಒಂಜಿ ಕಾರಣದಾದಕ್ಕೆಂಡ ಗಡಿಪತ್ತಿನ ಅಕ್ಕಲತ್ತಂದೆ ಬಾಕಿ ರಾಜನ್ ದೈವಳಿಗೆ ಪಾಡ್ನ ಕ್ರಮ ತಾರ ಬರಟ್ಲೆ ಎಲ್ಲದ ನೀರು ಪಾಡುವರ ಅವಳು ಹಿರೇ ಪಾಡ್ರಿ ಅದು ಶಂಕರ ಮಾಮಡ ಕೊರ್ತು ಗಡಿಪತ್ತಿನ ಕೊರ್ತು ಅಕುಲು ಪಾಡು ಗಡಿಪತ್ತಿನ ಅಕ್ಕಲತ್ತಂದೆ ಬಾಕಿ ದಕ್ಕಲು ಪಾಡ್ನಂಚಿತ್ತನ ಕ್ರಮ ತಾರ ಬರಟೆ ಅಂಚಿಂದ ಇಲ್ಲೆಚ್ಚಿದ ದೈವಳಿ ಇತ್ತುಂಡ ಪೊಂಜನ ಅಕುಲು ಪಾಡ್ರಿಜಿದ ಕಟ್ಟುನ ವ್ಯಕ್ತಿ ಆಣ ದೈವನ್ನ ಅಣ್ಣ ಒಂಜಿ ಕಲ್ಲುರ್ಟಿಗೆ ಕಟ್ಟಲ್ಲ ಒವೇ ದೈವಗೂ ಕಟ್ಟಲ್ಲ ಪಾಡುನ ವ್ಯಕ್ತಿ ಆನಗೊಂಜಿ ಪೊಣ್ಣು ಪೂತಮಾಲೆ ಪಾಡ್ನ ಮಂಡ ಅವೊಂಜಿ ಆತ್ ಅರ್ಥಪೂರ್ಣ ಅತ್ತು ಪನ್ಪನ ನೇಟಾಕ್ಲೆಗೆ ಒಂಜಿನ ಅವಕಾಶದ ಪಿದೈ ರಡ್ನಂಜಿ ದೈವದ ಕಲಟೆ ನಮ್ಮ ಎಂಚಕ್ಕೆ ಏನುವಗೆಂಡ ಅಕಲು ಪೊಂಜನಕುಲು ಕೊರ್ಪುನಿ ಪ್ರತಿಯೊಂಜಿ ಸೊತ್ತುಲ ಅಕುಲು ದೆತ್ತೊನ್ನು ಪ್ರಸಾದ ಅಕಲ್ನ ಸೆರಂಗಿಗೆ ಪಾಡು ಇಂಚ ಕ್ರಮತೆ ಉಂಡು ಹೊರತಾದ ಈತನೆಡ ಪೊಂಜನಕಲು ಪೂತ ಮಾಡಲೆ ಪಾಡ್ನಂಚಿತ್ತನ ಕ್ರಮ ನೆಕ್ ಸ್ಪಷ್ಟೀಕರಣ ಅಂಚ ಕೊರ್ನಿ ಅವಂಡ ಕಟ್ಟುನ ವ್ಯಕ್ತಿನಕುಲ ಆಣುಲ ಆಯ್ನೆಟ್ಟ ಹತ್ರ ಒಂಜಿ ಪೊಣ್ಣು ಪೂತಮಾಲೆ ದೈವ ಆವಡು ದೈವ ಅತ್ತಂದೆಪ್ಪಡು ವ್ಯಕ್ತಿ ಆವಡು ಶಕ್ತಿ ಆವಡು ಐತ ಉಳಯಿಪ್ಪುನ ಶರೀರ ಆಣ ಶರೀರತ್ತೆ ಅಂಚ ನಡೆದವರ ಪಾಡ್ನ ಒಂಜಿ ಆತ ಸರಿಯತ್ತ ಆಭಾಸ ಅಂದ ಆಪ ನಡೆದವರ ಅವು ಪಾಡ್ದಿದ್ದಾರೆ ಮೂಜಿನೆ ಸತೀಶ್ ಶೆಟ್ರ್ ಕೇನ್ನವು ಆರತಿ ಮಲ್ತದು ತಡ್ಯದಲ್ಪ ಬರ್ಪುನಿ ಆರತಿ ಮಲ್ತದು ಕುಂಕುಮಪುರ ದೀಪಿನ ಕ್ರಮ ಪಿರಾಕಡಿ ಇಜ್ಜಾಣೆ ಪಿರಾಕಡಿ ಅನ್ನ ಕೇಂದ್ರ ತೇರಿದೆ ಹಿರಿಯಾಕಲ್ಡ ಕೇಂದ್ರ ತೇರಿದೆ ಇಜ್ಜಾಣೆ ಬೊಕ್ಕ ಬೊಕ್ಕ ದಾದಾಂಡು ಆ ದೈವದ ಮಿತ್ತು ಭಯಭಕ್ತಿ ಸೃಷ್ಟಿ ಮಲ್ಪೆರೆ ಓಡಾದು ಆ ದೈವ ಬನ್ನಗ ಚಾವಡ್ಡುಂತನು ಮುತ್ತೈದೆ ಪೊಂಜನಕ್ಲುಂತನು ಅವು ತೂನಗೊಂಜಿ ಭಾವುಕತೆ ಸೃಷ್ಟಿಯಾಪ ದೈವಗ ದುಂಬದ ಕಾರಡು ದೈವಗ ಆರತಿಲೆಜ್ಜು ಧೂಪ ಪಕ್ಕ ದೀಪ ಮಂಚವಡು ದೀಪ
ಐಕ್ ಬತ್ತನು ಧೂಪ ನಮಕ್ ದೈವಗೂ ಕನಪಿನ ಧೂಪ ಐದಾನೆ ಆತಂಡು ಐತ ರಡ್ಡನೆ ವರ್ಷನಾದ ನಕಲು ಮಡಿವಾಳೆರು ಕೊರಪು ನಂಚಿತ್ತಿನ ಈ ಎಂಚಿನ ಚಕ್ರಬತ್ತಿ ಉಂಡತ್ತೆ ಪಂಡ ಇಲ್ಲಾಲ್ಗ ಪಾಡ್ನ ಹೌದು ಇದು ಮೂಜಿನೇ ವರ್ಷನಾದ ಆ ಕುಂಟುನೆ ಮಡಿತದು ಎನ್ನೆಡು ಬಾರ್ದು ಬತ್ತು ನಾಕ್ಲಿ ಬೀಜನಗ ಧೂಪ ಲೆಕ್ಕ ತೆಕ್ಕಂದಿ ಲೆಕ್ಕ ಇಂಚ ಮಲ್ಪನ ವರ್ಷನ್ಸ್ ಬತ್ತನ ಅಂಡ ಮೂಲತವಾದ ದೈವದ ನುಡಿಕಟ್ಟೆ ಧೂಪ ಬಕ್ಕ ದೀಪ ಅಂಚಂದ ಅವು ಬರ್ಚ ಅವಲ ಬೋಡೆ ದಾಯಕೆಂಡ ಅವು ಅನುಕೂಲ ಇತ್ತಿನೆಟ್ಟಕಲು ಮಲ್ತಾನೆ ಅನುಕೂಲ ಇತ್ತಿನೆಟ್ಟು ಮಲ್ತಾನೆ ಅಂಡ ಅವು ಮಲ್ಪುನಗ ಒಂದು ತತ್ತದು ಬೈರೆ ಬಲ್ಲಿ ಧೂಪ ತಪ್ಪೆರೆ ಅವು ಆರತಿ ನೂದು ಮಲ್ಪಾಡು ಅಂಡ ಕುರ್ಪಿನ ಧೂಪ ಮಿಸ್ ಆವಂದಿ ಲೆಕ್ಕ ತೂವಡು ಅವು ತತ್ತದು ಬಂದ ಲೆಕ್ಕ ಅವು ಕಟ್ಟ ಆವಂದಿ ಲೆಕ್ಕ ಕಟ್ಟ ಆವಂದಿ ಲೆಕ್ಕ ತೂವಡು ಮೂಜಿನ ಅರ್ಣದಾದ ಕೆಂಡ ಆರತಿ ಕುಂಕುಮಾಂಡ್ ಈ ಬರಿಯಸ್ಡು ಗಾಳಿಪಾಡನು ಪಂಡೆ ಬರಿಯಸ್ಡು ಗಾಳಿಪಾಡನು ದೈವದ ಕೊಡಿಯಡಿಟ್ಟು ದುಂಬು ಪಾಲೆಡು ಪಾಡೊಂದಿತ್ತೇರು ಅನುಕೂಲ ಶಾಸ್ತ್ರ ದಯಗೆಂಡ ಕುಂಟುಡು ಗಾಳಿಪಾಡು ಕುಂಟುಡು ಹೆಚ್ಚಾದ ಗಾಳಿಪಾಡು ಕೋರಿ ಅಂಡ ಕೇಂಡ ಅಪರಾಧಿ ಆನ್ಲಲ್ಲೇ ಎಂಕ್ಲೆಗ್ಲಾಗ ಬೈರಸ್ರು ಗಾಳಿಪಾಡು ಆಯ್ಗು ಒಂಜಿ ರಪ್ಪ ಆಯ್ಗು ಜೀವ ಪೋಪಿನ ಪರಿಸ್ಥಿತಿ ಉಂಡು ಆ ಸಂದರ್ಭ ಪಾಲೆ ತಿಕ್ಕಂಡ ತಿಕ್ಕಿಜಿಂಡ ಬೈರಸ್ಡೆ ಗಾಳಿಪಾಡುವೆ ಅರ್ಥ ಅಂಡೆ ಬೈರಸ್ಡೆ ಅವಳು ಉದ್ದೇಶ ಒಯ್ತು ಪಾಡುವೆ ಪನ್ಪೇನೆ ಇರ್ತಲ್ಲ ಬೂರು ನೋವು ವ್ಯಕ್ತಿಗ ಗಾಳಿ ಬೂರ್ನ ವ್ಯಕ್ತಿನ ಸಂರಕ್ಷಣೆ ಆಂಡ ದುಂಬುದ ಕಾವಡೆಂಗ್ಲ ಪಾಲದ ಎದ್ದೇನೆ ಪೂರ ಮಲ್ತೊಂದಿತ್ತ ಐಗ ಐಕ ಕಟ್ಟುನ ಕ್ರಮ ಇತ್ತಂಡು ಐಕ್ ತೀರ್ಥ ದಂಡನ ನುಂಗಾದು ಐಕೊಂಜಿ ಬಾವಲೆ ಪಾಡು ಕೊಲ್ಲುದು ಅಪುರ ಕ್ರಮ ಎದ್ದೇನೆ ಇತ್ತಂಡು ಪ್ರಸ್ತುತ ದಾದಾತಂಡು ಎಂಕಲ್ನ ಕೆಲವು ಕ್ರಮಕ್ಕಲು ಕೇನ ಕುಡಂಜಿ ಮುಂದುವರಿದ ಪ್ರಶ್ನೆ ಅದು ಬರು ದನಿಕ್ಲೆ ಎಂಚಕೆಂಡ್ರು ಭಾಸ್ಕರಣ್ಣ ಇತ್ತೆ ಫ್ಯಾನ್ ಬಲ್ಪನೆ ಅಗತ್ಯ ಉಂಡ ಅಂತ ಕೇಂದ್ರ ಖಂಡಿತ ಪರಿಸ್ಥಿತಿ ದಾದಾತಂಡು ಕೇಂಡ ದೈವ ಕಟ್ಟುನಕುಲು ಮೀನು ಮಾಸ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ತುರ್ಬುದ್ದಿ ದುಶ್ಚಟ ಮಲ್ಪೆರೆ ಬಲ್ಲೆ ಅವಳು ವಂಚನೆ ಮಲ್ಪೆರೆ ಅಲ್ಲಿ ಮಾಟ ಮಲ್ದೇರು ಭೂತ ಬೈದಂಡು ಅವು ಬೈದಂಡು ಒಂದು ಬೈದಂಡು ವಂಚನೆ ಮಲ್ಪೆರೆ ಬಲ್ಲೆ ಅಂಚಂದು ಅವಳು ಮೋನೆಗೆ ತಕ್ಕ ಪಾತಿರ್ದು ಕುಟುಂಬ ಕಲಹ ವಿಘಟನೆ ಮಲ್ಪುನಂಚಿತ್ತನ ಕೆಲಸ ಮಲ್ಪೆರೆ ಸಮಾಜನು ಕಟೊಂದು ಬೋಪಿನ ಕೆಲಸ ಮಲ್ಪೋಡು ಅವಳು ದಾದಾತಂಡು ದುಂಬು ಅಣ್ಣರೆ ತಾರಬೆಟ್ಲ ದುಂಬು ಮಣ್ಣು ಸಂಪಿತ್ತನು ಮಿತ್ತುಲ ಸಂಪು ತಿರ್ತುಲ ಸಂಪು ನಾಲ್ ಸುತ್ತಲ ತಾರೆ ಪ್ರಕೃತಿ ಇತ್ತನು ಇತ್ತೆ ಅಡಿರ್ದುಲ ಉಷ್ಣ ಮಿತ್ತಿಡ್ಲ ಉಷ್ಣ 4 ಮೀಟ್ಲ ದವೆ ಆಯ ಜೀವತ್ತೆ ಆಯ್ಗೆ ಗಾಳಿ ಬರ್ಚ ಸಂಪು ಬರ್ಚ ದುಂಬುದ ಕಾಲುದಾದ ನೇಮ ಕಟ್ಟು ನಕುಲು ಅಕುಲು ಪ್ರಕೃತಿದೊಟ್ಟಿಗಿತ್ತೆರಿಂಚ ದತ್ತೊಂದು ಬಿತ್ತೊಂದು ಕಂಡದ ಕೆಲಸ ಮಾಡ್ತಂದು ಇತ್ತೆ ಉದರ ನಿಮಿತ್ತಂ ಬಹುಕೃತ ವೇಷಂ ಬೆತ್ತೆ ಇತ್ತೆ ಆನ್ಲೋಂಜಿ ಸರ್ಕಾರಿ ಉದ್ಯೋಗಿ ಅಪ್ಪಗ ಈ ಪರಿಸ್ಥಿತಿ ರೂಪನಾಗ ಎಂಕಲ ಪ್ರೊಫೆಸರ್ ಬತ್ತನೆ ಮಾಡ್ತುವೇರು ಪನ್ಪುನೆ ಮೆಚ್ಚೋಡು ಇತ್ತೆ ಡಾಕ್ಟರ್ ರವೀಶ್ ಪರವನಂಚಿತ್ತಿನಕಲು ಆರ್ನ ಯಜಮಾನ್ದಿಲ ಪ್ರೊಫೆಸರ್ ಅಕುಲ್ ಬತ್ತ ಕೆಲಸ ಮಲ್ಪೇರು ತೆಂಕಲ್ಲ ಸಮುದಾಯಗಳು ಕಟ್ಟುನಕಲು ಅಪ್ಪಗ ಅಕ್ಕಲಿಗೆ ಪರಂಪರೆಂದು ಕಟ್ಟುವೇರು ಈ ಸಂದರ್ಭ ಐಟು ಉದ್ದೇಶದಾದ ತೋಡು ಅಕ್ಕಲಿನ ಬದುಕವನ ವಿಷಯ ಹೊರತಾದ ಅವಳು ದುಶ್ಚಟ ಬರಲಿ ಅದು ಕುಡಂಜಿ ಅಮೂಲ್ಯ ಪಾತ್ರ ಬಂದಿರು ಚೊಂಬುಡು ಒಂದು ನಿಕ್ಕಲ್ನ ಉತ್ತರ ಎಂಕಲ್ನ ಉತ್ತರ ಏನ್ ತ್ರ್ಯಾನ್ ಪನ್ಪನೆ ದುಂಬು ಬಟ್ಟಲ್ಡ್ ನೀರು ಕೊರಂತೇರು ಇತ್ತೆ ಚೊಂಬುಡು ಕೊರ್ಪೇರಿ ಅಂತ ದಾದಕೆಂಡ ಇರು ಬಟ್ಟಲ್ಡ್ ಬತ್ತಂಡ ಗುಪ್ಪುಂಡು ಪತ್ತುಂಡು ಚೊಂಬು ನೈರ್ಮಲ್ಯದ ಚೊಂಬು ಅಂಡ ಆರು ಬನ್ಲಕ ಕ್ಯಾಟ್ರಿಂಗ್ ದ ಮಗ್ಗಡು ಕನೆಯರ ಬಲ್ಲಿ ನೈರ್ಮಲ್ಯದ ಚೊಂಬುಡು ಕನತದು ಅಂಡ ಬಟ್ಟಲ್ಡ್ ದಾಯ ಕನೊಂದಿತ್ತೇರಿಂದಲ ಒಂಜಿ ಕಾರಣ ಪನ್ಪೆ ದುಂಬು ಎಂಕಲ್ನೆಟ್ಲ ಬೆರಿತಕಲ್ಡ ವಿಶ್ವಾಸದ ಅಂತಿನ ಕಾಲ ದುಂಬಿತ್ತನ ಕೆಲವು ಸರ್ತಿ ದೀನ ಸೊತ್ತುಡು ಬಟ್ಟಲ್ ನನ್ನ ಪಾರದರ್ಶಕ ತೋಜುಂಡತ್ತೆ ದಾದಂದು ಚೊಂಬುಡು ದೆತ್ತು ಬರ್ರೆ ಬಟ್ಟಲ್ದು ಚೌಲಿ ಆದಿಪ್ಪುನು ಒಂಜಿ ಸರ್ತಿ ಈ ಸರ್ತಿ ಎಂಕಲೊಂಜಿ ನೇಮದಗಲ್ಲ ಏರಂದು ಮಣ್ಪುಜಿ ಒಂಜಿ ಕಲ್ಲಡಾದು ಸೀದಗಂದು ಬೆಚ್ಚ ನೀರು ಕೊಡ್ತೀನಿ ಕೊದಿಪ್ಪ ಅವು ದೆತ್ತದ ಬಾಯಿಡು ಮತ್ತೆ ಚೊಂಬುಡು ಮೈತೊಂದಾತನು ಉಬ್ಬೆರ್ಲತ್ತು ಆ ಪರಿಸ್ಥಿತಿ ಇಂಚಾನಾಗ ಈ ಜತನಗು ಬೋಡಾದ ಬಟ್ಟಲ್ಡು ಪೂರ ಕ್ರಮಕುಲಿತ್ತಂಡು ಈ ಕೆಲವು ಜನ ಕನಪನ ದುಶ್ಚಟನ್ನ ದುರ್ಬುದ್ಧಿ ಕನಪನ ಬಟ್ಟಲ್ ದಂಡದಾನೆ ಚೊಂಬುಡಂಡು ಕೊರ್ಪುನ ವೈಟ್ಲ ಕೊರ್ಪೆ ಬೊಂಡೊಡ್ಲ ಕೊರ್ಪೆ ಇರಗರ್ತಾಂಡೆ ಇಂಚಿನ ಉಂಡು ಆಂಡ ಇತ್ತೆ ದೈವದ ಕೊಡಿಯಡಿ ನಿರ್ಮಲ ಆತಂಡು ಮಾತ ಪಂಬದಿರಾವಡು ಪರವಿರಾವಡು ನಲಿಕೆದ ಕುಲಾವಡು ದರ್ಶನ ಪಾತ್ರಾವಡು ಆ ಬಗೆಟ್ ಮಸ್ತ್ ನಿಪ್ತುಡುಲೇರು ಒಂಜಾತ ನಿಖಿಲ್ನ ಕ್ಷೇತ್ರಡು ಅವು ಸರಿಯತ್ತಂದ ಅಂಡ ಯಾನ್ ಪನ್ಪನೆ ನಿಖಿಲ್ ಅವಳು ಐಕ್ಕಂದ ಒಂಜಿ ಪ್ರತ್ಯೇಕ ಪಾತ್ರೆ ಮಲ್ಪಲೆ ಒಂಜಿ ಕ್ಷೇತ್ರಡು ಅವು ಎಡ್ಡೆ ಇಂದ ಒಂದು ನಿಖಿಲಿಗೆ ಅಸರುಗಿಂದೆ ಬರಿಯರೆ ನೆಟ್ಟೆ ನಿಖಿಲ್ ನೀರು ಬರೋಡು ಇಂಚಿದ ನಮ್ಮಲ್ಲ ಚೊಂಬುದಬೇಕಂತ ನೆಟ್ಟೆ ನಿಖುಲೆ ನೀರು ಬಾರ್ದಿವಳು ಅತ್ತೆ ಅವಿನ ತುದ ಆ ರೀತಿ ಮಲ್ಪನ ವ್ಯವಸ್ಥೆ ಮಲ್ತಂಡ ಬೊಕ್ಕಲೊಂಚಿ ಪೊರ್ಲು ಬರು ದುಂಬುದ ಕಾಲುಡು ಮಾಗಣ ದೇವರಿಗೆ ಭೇಟಿ ಹಾಕೋಣ ಈರು ಎಕಡೆ ಪಂಡರು ತಾರಭರಿತ ಜುಮಾದಿ ಸುರು
ಐದು ಬೊಕ್ಕ ಓಡಿಟ್ಟು ದೇವೇರನ್ನ ನಂಬುತ್ತೀನಿ ಅವು ನಮಕ್ ಊರ್ದ 5 ಗ್ರಾಮ ಮಾಗದ ಕಟ್ಟೆ ಅಂಚ ಸುರು ನಮಕ್ ತಾರ ಬರ್ತಿ ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಸುರು ತಾರ ಬರ್ತ ಜುಮಾದಿಗೆ ತೋಕುರ್ದ ಜಾರಂದಾಯಗಲ ತಾರ ಬರ್ತ ಜುಮಾದಿಗಲ ತೋಕೂರ ಗುತ್ತಿನರಿಗಲ ಗಡಿ ಕೊರ್ಪು ನಂಚಿತ್ತನ ಕ್ರಮ ತಾರ ಬರಿತ ಮನ್ನಡೆ ಅವ್ಳು ಗಡಿಯಾಪುನ ನಮ್ಮ ತಾರಾವರಿ ಕ್ರಮ ಅಂಚಿನಡೆ ಆರು ಪಣಪನೆ ದೇವೇರನ ಭೇಟಿ ಬೊಕ್ಕ ನಿರ್ಮಾಣ ಅಲ್ಲ ದೇವೇರ ಮಾಗಣ ದೇವರತ್ತೆ ಆ ಮಾಗಣ ದೇವರ ಭೇಟಿ ಆಪನವು ದಾಯೆ ಅವು ಜುಮಾದಿ ಊರುಗ ಅರಸ್ವಾಯಿನ ಜಾರಂದಾಯ ಜುಮಾದಿ ದಾಯೆ ಭೇಟಿ ಆಪುಜರತ್ತೆ ದುಮ್ಮದ ಕಾಲೋಡು ದೇವರಿಗೆ ಭೇಟಿ ತಿನ್ನಮ್ಮ ಜುಮಾದಿನೇ ದುಮ್ಮದ ಕಾಲೋಡು ದೇವಸ್ಥಾನ ದಾದನ ಒಂಜಿ ತಕರಾರ ಬತ್ತ ನಮ್ಮ ಊರು ದಾಖಲಿದಾರಂದು ಆತು ದುಮ್ಮದ ಕಾಲೋಡು ಪನ್ಪಿನಗೆ ಅಂತ ಹೆಂಗೋಲು ಅಂಚ ದೇವರನ್ನ ಭೇಟಿ ಉಂತುದು ಬೋತುಂಡು ಅಂಚ ಅದು ಪುನಃ ಇತ್ತೆ ಅವು ಜುಮಾದಿಲ ಪಣೊಂದುಂಡು ಬೊಕ ರಡ್ಡು ಕಡೆ ಪ್ರಶ್ನೆ ಇಡ್ಲ ಇತ್ತೆ ನಮ್ಮ ಬಂಡಾರದಿಲ್ಲ ಪ್ರಶ್ನೆ ಇಡ್ಲ ಅವು ತೋಜಿ ಬತ್ತಂಡು ಬೊಕ ನಮ್ಮಲ್ಲ ಪ್ರಶ್ನೆ ಇಡ್ಲ ತೋಜಿ ಬತ್ತಂಡು ದೇವೇರಿಗೆ ಜುಮಾದಿನೇ ಭೇಟಿ ಆವಡು ಪಂದ್ ಬೈದನು ಇತ್ತ ಪಂಡ ಉಂತುದು ಬೋತುಂಡು ನನ ದಾದಂದು ನನ ಆತ ಅವಳೊಂಜಿ ಕ್ರಮ ಉಂಡು ಕೇಶವ ಶೆಟ್ರೆ ನೇಲೆ ಕಂಬಲ ಅವಳು ಜುಮಾದಿನ ಅಧಿಕಾರದ ಜಾಕೆ ಅಂದು ಅವಳು ನೇಲೆ ಕಂಬಳ ತೀರ್ಥದ ಕಂಡ ಕೆಂಚಿನ ಅನ್ಬನೆ ಎದುರದ ಪೊರ್ಕೋಡಿ ದೇವಸ್ಥಾನದ ಎದುರದ ಕಂಡ ಅವಳು ಇನಿಕ್ಕಲ ಕಲ್ಲು ಕಟ್ಟದ ಜಾಗಲುಂಡ ಅವಳು ತಾರ ಬರ್ತ ಜುಮಾದಿ ಮೂಜಿಗೊಡಿತ ಬಂಡಾರ ತೋಕುರ್ದ ಜಾರಂದಾಯೆ ಅಂಚನೆ ನೆಲ್ದರ್ತ ಜುಮಾದಿ ಬತ್ತದು ದೊಂಪಂದ ಬಲಿ ಆಯಿರಂಡು ಅವಳು ಇದ್ದ ನೇಲೆ ಕಂಬಳದ ಜುಮಾದಿ ಅವಳು ಭೇಟಿ ಅವಳು ಅಂದು ನೇಲೆ ಕಂಬಳದ ಜುಮಾದಿ ದೇವರೇ ಭೇಟಿ ಅವಳು ಈ ಕ್ರಮ ಇತ್ತೆ ಕೆಲವು ಕಾಲ ನೇಲೆ ಕಂಬಳದ ಒಂಜಿ ಆಡಳಿತ ಇತ್ತಲ್ಲ ಈ ಕಟ್ಟು ತತ್ತು ಬೋತುಂಡು ಅನಿವಾರ್ಯ ಸಂದರ್ಭಗಳು ನಂಗೆ ಮುಲ್ತ ಕೊಡಬಂದಾಯ ಅಡೆಂಜ ಪುತರ ಜಾಗಿಗೆ ಪೂಜಾರ್ಲ ಕೊಡಮಂದಾಯನ ಜಾಗ ಅಲ್ತಿರ್ದು ಬತ್ತದು ನಮ್ಮ ದೇವರನ್ನ ಭೇಟಿ ಹುರ್ಕೋಡಿಡು ಕೊಡಮಂದಾಯನ ಸಾನ್ನಿಧ್ಯ ಆಪಿಲಕ ಆತನ ದೇವಸ್ಥಾನ ನಿಜವಾದ ಜುಮಾದಿನ ಒಂಜಿ ಅಸ್ತಿತ್ವ ಇಪ್ಪೊಡಿತ್ತಂಡು ಅವಳ ಆ ಪರಿಸ್ಥಿತಿ ಬರ್ತದೆ ಕೆಲವು ಕಡೆ ಪ್ರಶ್ನೆ ಪೂರ ಅಂಚೆನೆ ಬೈದನೆ ಪೂರ ಮಲ್ಪುಡ ತಾರಬರಿತ ಕಟ್ಟಕ್ರಮ 5 ಗ್ರಾಮ ಒಂಜಿ ಮಾಗನ ದೇವಸ್ಥಾನಡು ದೈವಸ್ಥಾನಡು ಕ್ರೋಢೀಕರಣ ನಿಗುಲ ಅವಿನ ಅನುಷ್ಠಾನ ಕನೋಡು ಈ ಕ್ರಮ ಮಲ್ತಾಡ ಮಾತ್ರ ದುಂಬುದ ಇಂಚಿನ ಕಟ್ಟಕ್ರಮಗಳನ್ನ ಪೂರ್ತಿಯಾಗ ಸಾಧ್ಯ ಇತ್ತೆ ಭಾಸ್ಕರಣ್ಣ ತಾರಬರಿ ಪಣಪನಂಚಿತ್ತ ನಕ್ಷತ್ರ ಪ್ರಧಾನ ದೈವ ಜುಮಾದಿ ಬಂಟೆ ಜಾರಂದಾಯ ಬಂಟೆ ಅಲ್ಲ ಅವಳು ಓಪುರ ದೈವಳುಲ್ಲ ಅವಳು ಜುಮಾದಿ ಬಂಟೆ ಬೊಕ್ಕ ಜಾರಂದಾಯ ಬಂಟೆ ಬೊಕ್ಕ ಪಿಲಿಚಂಡಿ ಅಂದ್ ಮೈನ್ ಅವಳು ಜುಮಾದಿ ಬಂಟೆಗೆ ಜುಮಾದಿ ಬಂಟಗೆ ಐತ ಮನದನೆ ಜಾರಂದಾಯ ಕಟ್ಟಲೆ ಐದೊಕ್ಕ ಪಿಲ್ಚಂಡಿ ಒಂಜಿ ಬುಡಿಯಾರು ಬಬ್ಬರಿಯಾಗುಂಡು ಪಂಜಿರ್ಲಿಗುಂಡು ಕಟ್ಟುಗಟ್ಲೆ ಆರಾಧನೆ ಉಂಟಾಗ್ಲಿ ಐಟ್ ಬರ್ತದೆ ಬಬ್ಬರಿನಲ್ಲ ನಮ್ಮ ನೆಟ್ಟಿಜ್ಜಿ ವೈಟ್ ಕಟ್ಟುಗಟ್ಟಲೆ ಪ್ರಧಾನ ಪಂಡ ಅವು ಒಂಜಿಗಳಿಗೆ ಬತ್ತನಲ್ಲ ಕಟ್ಟುಗಟ್ಲೆ ಅಂದಲ್ಲ ಆಕೆಲ್ಲ ಅಸ್ತಿತ್ವ ನಮ್ಮ ಅವಳುಂಡು ಅವಳು ಅಕೇರಿಗೆ ಪಿಲ್ಚಂಡಿ ಕಡೆ ತುಂಡಗೆ ಫುಯಲ್ ಗೊರಪನಾಯ ತೂಟೆಡಪೋದು ಅನ್ನ ಐತ ಬಗ್ಗೆ ತಲ್ತ ಕಟ್ಟುಕ್ರಮದ ಬಗ್ಗೆ ಪಾತ್ಯಾರ ಬಾರಿ ಇತ್ತೆ ಕಳವಾರು ಪ್ರದೇಶ ಇಡುತ್ತಿನ ದೈವ ಬೇತೆ ಕಡೆ ನಂಬುದೇರೆ ಅಂಡ ದುಂಬಗಕ್ಕಲು ನಂಬುಡ ಸರಕಾರ ಓಲು ಭೂಮಿ ಕೊರ್ತುನಿಗೆ ಎಂಡ ತಾರಬರಿತ ಪ್ರದೇಶ ಕೊರ್ತು ಅನಾನುಕೂಲ ಉಂಟು ಐಕ ಮೊಕ್ಕಲು ಭೂಮಿ ದೆತ್ತೊಂದೇರು ದೆತ್ತೊಂದು ಅವ್ರು ನಂಬೋಲಿಯಾ ಅಂದಕ್ಕೆ ಏನೊಂದು ನೆಕ್ ಸಾಧಿದಾದ ಅವೇನು ಸಾಧಿ ನಮಡಗೆ ಇದೇ ಪ್ರಶ್ನೆ ಒಂದು ಮೂಲೊಂದತ್ತು ಇತ್ತೆ ಜನಕುಲು ಮಾತೆರ್ಲ ಅಜೆ ತತ್ತೊಂದುಲ್ಲ ಎಂಚ ದುಮ್ಮದ ಕಾಲ ಎಂಚೆತ್ತನ ಪಂಡ ಒಂಜಿ ಊರುಗು ಒಂಜಿ ದೈವ ಕನ್ನಡುಂದಾಂಡ ಆಲ್ತ ರಾಜ್ಯ ದೈವಡ ಕೇಂದ್ರ ನಮ್ಮ ನಂಚಿನ ಕ್ರಮ ಇತ್ತಲ್ಲ ಇತ್ತದಾಲಜಿ ಕಂತ ನಮ್ಮನೊಂದು ಮಾಡ್ಬಿಡ ಅಂಚಿನ ಇಲ್ಲದ ದೈವಕ್ಕೆ ಬರ್ಪುಂಡಲ ಅಕುಲು ಬರ್ತದ ರಾಜ್ಯದ ದೈವಡ ಕೇಂದ್ರ ಇಂಚೆಂಚೆ ಎಂಕ್ಲೆಗ್ ದೈವದೊಂಜಿ ಸೂಕೆ ಉಂಡು ಇಂಚೆಂಚೆ ತೊಡಗದುಂಡು ಎಂಚ ಜುಮಾದಿ ಎಂಕುಲು ನಂಬುನ ದೇವರನ್ ನಂಬೊಡ್ಡಲಕೇನೋಡು ಇತ್ತೆ ತಾರ ಬರಿಟಂದಂಡ ಆ ಊರುಡು ದೇವರನ್ ನಂಬೊಡ್ಡಲಕೇನೋಡು ದೈವನ್ ನಂಬೊಡ್ಡಲಕೇನೋಡು ಆ ಜುಮಾದಿಡಕೇಂಡದು ಜುಮಾದಿನ ಅಪ್ಪನ ದೆತ್ತೊಂದು ಐದೊಕ್ಕ ನಂಬುನಂಚಿತ್ತನ ಕ್ರಮ ಅಪ್ಪಗ ದೈವ ಐಕಬೋಡ ಅಪ್ಪನ ಸಾದಿ ಒಕ್ಕ ಕಟ್ಟು ಕ್ರಮಕ್ಕಲೇನು ಜುಮಾದಿ ಪಂಡು ಒಂದು ನಿಖಲ್ನ ಸಾಧ್ಯನೇ ಭಾರಿ ಸುಲಭ ಅಕ್ಕಲಿಗೆ ತಾರ ಬರಿತ ಬಂಡಿದ ದಿನತಾನೆ ಅವಳು ಬತ್ತದು ಶುಂಠಿ ಬೊಟ್ಟು ಜನನ ತಾರಕೆರೆತ ಸ್ಥಾನ ಅವು ಸುಣ್ಣದ ಬೊಟ್ಟು ಇನಿಕ್ಕಲ
ಅವಳು ಬತ್ತದು ಕೇಂಡದು ಅರಿಕೆ ಮಲ್ತದು ಪ್ರದೀಪ್ ಶೆಟ್ಟರ್ ನಕ್ಲೆಗೆ ಕರವಾರ ಮಾಗ ನಡೆದು ಎಂಚಿನ ನಂಬುಂಡ ವಾಕಾರಣಗಳ ದೈವ ಒಂಜಿ ಕೆಲವೊಂಜಿ ವಿಚಾರಗ ಹತ್ತು ಬಣ್ಪುಜಿ ಆ ಕಟ್ಟು ಕ್ರಮಕ್ಕೂ ಜೋಡಣೆ ಎಂಚ ಪಣಪನವನ ತೆರಿಪ ದುಮ್ಮೊಂಜಿ ದಾದ ಬಣ್ಣಗ ಕರುವಾರ್ಲ ಬಾಲ ನಂಗೆ ಗ್ರಾಮ ಮಾಗನೆ ಸಂಬಂಧ ಪಟ್ಟಿದೆ 7 ಗ್ರಾಮ 7 ಗ್ರಾಮ ಇತ್ತು 7 ಗ್ರಾಮ ಇತ್ತು ಜಾರ್ದು ಪೋತುಂಡು ಅವು ಕೂಡ ಸೇರುಂದಂಡ ಕ್ರಮ ಇಂಚ ಪಣಪನೆ ತನಗೆಟ್ಟು ಸರಿಯಾಯಿನ ಪಂಡು ಅವೇನು ಬೆಸುಗೆ ಪತ್ತುಂಡ ಪಣಪನ ತೂಪ ದುಮ್ಮು 7 ಗ್ರಾಮ ಇತ್ತು ಕರುವಾರ್ಲ ಬಾಲಲ್ಲ ಇತ್ತ ವಿಂಗಡಣೆ ಅದು ನಮ್ಮ 5 ಗ್ರಾಮ ನಮಕ್ ತಾರಭರಿತ ಮಸ್ತ್ ದೃಷ್ಟಾಂತಗಳು ಕಣ್ಣಿಗೆ ತೋಜುನ ಇನಿಕ್ಕಲ ಸಾಕ್ಷ್ಯಾಧಾರ ಸಹಿತವಾಗಿ ನಂಚೆತ್ತಿನ ಮಸ್ತ್ ಕಾರ್ಣಿಕಲಲ್ಲ ಒಂಜಿ ಪನೊಲಿ ಪ್ರಥಮವಾದ ನಮ್ಮ ತಾರಭರಿತ ಜುಮಾತಿಗೆ ಪಾಲ್ಯದ ಅಣಿದೆತ್ತದು ಬೊಳ್ಳಿದಾನಿ ಮಲ್ಪುಣ ಮುಗ ಪಾಲ್ಯದ ಸಾರಿ ಮುಗ ಮಲ್ಪುನಾಗ ದಾದನ ಆ ಕೆಲಸ ಮಲ್ಪುನ ಹಿಡಿದು ಬೊಳ್ಳಿಡ್ದಾದನ ವ್ಯತ್ಯಾಸ ಉಂಟು ಆಂಡಲ ಜುಮಾದಿ ಆ ಮುಗೋನು ಒಪ್ಪಿಸಾನಾಗ ಜುಮಾದಿ ಆ ಮಲ್ತಿನ ಎರಡಕ್ಕೇನ್ವೆ ನೆಟ್ಟದಾಲ ವ್ಯತ್ಯಾಸ ಆಯ್ತು ನಂದು ಕಡೆದೋದು ಆಸಾಮಿಡು ಪಂತುಂಡ ನಮ್ಮ ಜುಮಾದಿ ಬಾರಿ ಶಾಂತ ಮೂರ್ತಿ ಆಗದಾಲ ಕ್ಷಮೆ ಕೊಡ್ತು ಅಂಡ್ ಅಲ್ಪಲಯ ಸುಳ್ಳು ಪಡ್ಡೇಕೆ ಅಂಚೆ ಅದು ಜುಮಾದಿ ಪ್ರಸಾದ ಕೊರಿಯೆ ಪ್ರಸಾದ ಪತ್ತದ ಪೋನಾಗ ಕಂಬಳದ ಕಂಟ್ರೋಲ್ ಪೋನಾಗ ಬೊಲ್ದುನು ರೇಖಾರಿಯೇ ಈ ವಿಷಯ ಗೊತ್ತಾದ ಏನ ಅಪ್ಪೆ ಬರ್ತದು ಜುಮಾದಿನ ಕಾರಡಿಕೆ ಮಗನ್ ಬಾರ್ದು ಎನ್ನ ಮಗನ ಬದುಕಾದ ಕೊರಲ ತಪ್ಪಂಡ ಕ್ಷಮಿಸಲ್ಲ ಅಂಚನೆ ಎನ್ನ ಕೆಬಿತ ವಾಲೇನು ನಿಕ್ಕ ಒಪ್ಪಿಸ ಪಡ್ಡರಿಗೆ ಬೊಳ್ಳಿನ ನಾಲೆ ಬೊಂಗ್ಲಿನ ಮುಗಕ್ಕೆ ಬಂಗಾರದ ನಾಲೈ ಇತ್ತೆಲವು ಉಪ್ಪುನು ನಾಲೈ ಆಣಿದಾನೆ ಆರ್ನ ಕೆಬಿತ ಓಲೆದ ನಾಲೈ ಇತ್ತೆಲವು ಅತ್ತು ತಿದ್ದೆಂಬಲದಕ್ಕಿಲ್ಲ ಕನ್ಪನೆ ಅವು ಏತು ಪೊರ್ಲುದ ಕಥೆಂದ ಕೇಂಡ ಅವಳೊಂಜಿ ಜುಮಾದಿನ ಲೀಲೆ ತುಲೆ ತೀರ್ಥ ಕರೆತ ಪನವು ಎತ್ತೊಳಿಗೆ ನಾಡಂಗರಸು ಮಲ್ತೆ ಮಿತ್ತ ಕರೆತ ಪನವು ಎತ್ತೊಳಿಗೆ ದೈವ ಮಂಜು ಮಲ್ತೆ ಆ ಪಣವು ಒಟ್ಟಾದ ಇವಕ್ಕ ಬೊಳ್ಳಿನ ಬೇಲೆ ಬೆನುಡು ಮುಗತ್ತ ಬೇಲೆ ಬೆನುಡು ಓಲು ಬೆನ್ಪುನಿಕೆ ಅನ್ನಗ ತಿದ್ದೆ ಕಂಬಳ ಉಂಡು ತಿದ್ದೆ ಕಂಬಳದ ವಿಶೇಷ ಆನಿಡ್ದು ಶುರುವಾದ ತಿದ್ದೆ ಕಂಬಳಡುಂಡು ಅವಳು ಕೊಟ್ಟೆ ಕಟ್ಟುಡು ಮುಗತ್ತ ಬೇಲೆ ಬೆನುಡು ಇತ್ತೆ ನಮ್ಮ ಓಲೋಲು ಕೊರ್ಪತ್ತೆ ದುಂಬುದ ಕಾಲಡು ಮುಗತ್ತೆ ಬೇಲೆ ಅವಳೇ ನಾಟ ಆಡುವನ್ನ ಅವೊಂಜಿ ಉದಾಹರಣೆ ಮುಗತ್ತ ಬೇಲೆ ಉನುಡು ತಿದ್ದೆ ಅಂಬಲಡು ಕೊಟ್ಟೆ ಕಟ್ಟುಡು ನಮ್ಮ ಚಾವಡ್ಡೆ ಕೊಟ್ಟೆ ಕಟ್ಟದು ಮುಗತ್ತ ಬೇಲೆ ಬಿನೋಡು ಭಿನ್ನಾನ ಕಾರಣ ಲೆಪ್ಪನ ಅಪಗ ಏರಿ ಎಡ್ಡೆ ಬೀರು ಆಚಾರ್ಯ ಮಗೆ ವಿರ್ಮಣಾಚಾರ್ಯ ಇಲ್ಲ ಆಯನ್ ಲೆಪ್ಪುಡವನು ಓಲೆ ಮಾನಿ ಕೊಡ್ತು ಆಯ ಬೆನ್ನಗ ಅವನು ಕುಡಂಜಿ ಕಾರಣಿಕದಾದಕ್ಕೆ ಎನ್ನಗ ಕಾಪುನ ಏರು ಅಪಗದಾದ ಮಲ್ಪೆ ಜುಮಾದಿ ತಿದ್ದೆ ಗಂಬಲಗ ನೇಲೆ ಸಂಕಟ ಪಾಡುವೆ ದೊಡ್ಡ ರೋಗ ಪಂಪೆ ಆ ದೊಡ್ಡ ರೋಗ ಬತ್ತಿನ ಅಪಗ ದುಮ್ಮು ನಿದ್ರೆ ಮಲ್ಪೆ ರೆಜ್ಜಿಯಿಂದ ಲೆಕ್ಕ ಅಪಗ ಇಡೀ ಎಲ್ಲದಕ್ಕಲು ಪಾರ ಇಪ್ಪುನ ಸಂದರ್ಭಡು ಈ ಮುಗತ್ತ ಬೇಲೆ ಆಪಿಲ್ಲ ದೊಡ್ಡ ರೋಗ ನಿವಾರಣೆ ಆಪಲ್ಲ ಜುಮಾದಿ 5 ಬುಗ್ಪೆ ಅಕ್ಲೇನ ಬುಡುಗಡೆ ಮಲ್ಪೆ ಜುಮಾದಿ ಈ ಮುಗತ್ತ ಬೇಲೆನು ಬೊಳ್ಳಿದ ಮುಗೋನು ನಾಟವನ ಅಂಚಸ್ನ ಕಠಿಣೆ ಮೊಡೆ ಅವೊಂಜಿ ಬಾರಿ ವಿಷಯ ನಾಟವನ ಸಂದರ್ಭಡು ಬೇಕೇನು ಎನ್ನ ಮುಗತ್ತ ಬೇಲೆಡು ಅಲೆಪ್ಪು ತಲೆಪ್ಪು ಮಲ್ತಾನ ಅಪ್ಪಗಿಂಬೆ ಪಂಪನೆ ಅಲೆಪ್ಪು ಲೆಜ್ಜಿ ತಲೆಪ್ಪು ಲೆಜ್ಜಿ ಪಂಡಿ ಬೇಲೆ ಪಾಡಿನುಪ್ಪು ಕಂತಿ ಮುಗೋನು ಏರದು ಏರ್ಲ ಅಪ್ಪಗ ಜುಮಾದಿ ಪಂಪನೆ ಎನ್ನ ಮುಗಯಾನು ಏರುವೆ ಎನ್ನ ಕಂಬುಲದ ಕಟ್ಟಪುನಿ ಕಡತ್ತು ಪೋವತ್ತ ತಿದ್ದೆ ಕಂಬುಲದ ಅಬುಲ ತಿದ್ದೆ ಭಾರಿ ವಿಶೇಷ ಬರ್ಕೊಂಡು ಎನ್ನ ಕಂಬುಲದ ಕಟ್ಟಪುನಿ ಕಡತ್ತು ಪೋವತ್ತ ಈನ್ ಆ ಕಂಬುಲದ ಕಟ್ಟಪುನಿ ಕಡಪುನಗ ಬೊಳಿಯನರೆ ಕಾರ್ನು ಕರಿಯನರೆ ಸಿಗುನು ಅಪಗ ಅಪ್ಪೆ ತರ್ಕೊಂದು ಬರ್ತದೆ ಅಕ್ಕನೊಟ್ಟಿಗೆ ಜುಮಾದಿನ ಪಾರ್ದು ಬೊಟ್ಟು ಕಟ್ಟ ಬುಲ್ತು ಬಂದು ನನ್ನ ಬಾಲ್ಯದ ಒರ್ಕಡಿ ಜೀವ ಒರ್ತು ಕೊರಿಯಡ ನಿನ್ನ ಬೊಳ್ಳಿನ ಮುಗಕು ಎನ್ನ ಓಲೆದ ಬಂಗರಿನ ನಾಲೈ ಪಾಡುವೆ ಪಣದ ಅವೇನು ಕಟ್ಟುನಗ ಮುಗ ಕಟ್ಟುನಗ ಇನಿಕ್ಕಲ ಸಂಧಿ ಮಣಪುನಂಚಿತ್ತನ ಪುರ್ಲು ಬೊಕ್ಕ ನಾಲೈ ಮೋನೆದ ಮೂಂಕುಗ ಹಾಕೊಂಡು ನಮ್ಮ ಆತು ಮಲ್ಲ ಎಂಕಲ್ನ ಅಕಲ್ ಪಣ್ಪುನೆ ಅಪಂಡ ಆಲ್ನ ಓಲೆ ಎತ್ತು ಮಲ್ಲ ಎಪ್ಪಡು ಆ ಬಂಗಾರದ ಓಲೆ ಎತ್ತು ಅಪರಂಜಿ ಬಂಗಾರದ ಅವು ನಾಲೈ ಎನಿಕಲ್ ನಮ್ಮ ತುಪ್ಪ ಅವು ಒಂಜಿ ತಾರಭರಿತ ಬಾರಿ ಮಲ್ಲ ಕಾರ್ಣಿಕ ಬುಕ್ಕೊಂಜಿ ನಮ್ಮ ತಾರಭರಿತ ಜಾಗೆಡ್ ತಿದ್ದೆ ಕಂಬ್ಲಗೆ ಪಾಪೆ ಬಂಡಿ ವೈಪಿನ ಕರ ಬಂಡೆ ರಾವತಿ ಪಾಪೆ ಬಂಡಿ ವೈಪುನಂಚಿತ್ತಿನ ಒಂಜಿ ಕ್ರಮ ಉಂಟು ಬಂಡಿ ವೈಪುನಂಚಿತ್ತಿನ ಕ್ರಮ ಉಂಟು ಅಪಗ ತಿದ್ದೆ ಕಂಬ್ಲಗೊಂಜಿ ಮರ್ಯಾದಿದ ತಾರಾಯ ಕೊರ್ರೆಂಡು ಅವು ಆ ಕ್ರಮ ಟಾಪುಂಡು ಆಯ್ತು ಬಂಡಿದ ವಿಷಯ ಪಾತ್ರ ಬಂಡ ಐಟ್ ಒಂಜಿ ಮಲ್ಲ ದುವೆ ಉಂಟು ಅದಕ್ಕೆ ಶಿವಣ್ಣ ಒಂಜಿ ಮರತ ಅವಿಂಚ ಆ್ಯಕ್ಚುಲಿ ಒಂಜಿ ಹಿರಿಯರು ಪಂಡಿನ ಪ್ರಕಾರ ಆ ಬಂಡಿ ಮಲ್ಪ ಜುಮಾದಿ ಬಂಡಿ ಮಲ್ಪರೆ
ಮಂಜೊಟ್ಟಿ ಮಾರ್ಲೇಡ ಪಂಡಿರದು ಮಂಜೊಟ್ಟಿ ಮಾರ್ಲೇಡ ಆರ್ನ ಪುದಾರ್ ಇನಿಕ್ಕಲ ದೈವ ಲೆಪ್ಪೆರ ಬೊಕ ತಾರಬರಿಗೆ ಸಾನಗ ಕೆಸರು ಪಲ್ಪಾರ್ದಿಲ್ಲ ಮಂಜೊಟ್ಟಿ ಮಾರ್ಲೇಡ ಸಾನೋಗು ಕೆಸರಲ್ಲಿ ಬರ್ದಿಲ್ಲ ಮಂಜೊಟ್ಟಿ ಅಂತ ಮಂಜೊಟ್ಟಿ ಮಾರ್ಲೇಡ ಬಂಡಿ ಮಲ್ಪೆರ ಪಂಡಾಗ ಮರ ಓಲು ಬೋಡುದು ನಾಡ್ರೆ ಪೋಯರ್ಗೆ ಅಪ್ಪಗ ಅಲ್ಪನೆ ಪರಿಸರ ಉಂಟು ಹಿರಿಯನೇರು ಪಣ್ಣ ತಾಕೋಟೆ ಪಲ್ಪಿನ ಮರ ಎತ್ತಿನಿಗೆ ಭಾರಿ ಮಲ್ಲ ಮರ ತಾಕೋಟೆದ ಮರ ತಾಕೋಟೆದ ಮರನು ಬೊಕ್ಕ ಅಪಗ ಬೊಕ್ಕಲ ಇರ್ಬೋದು ಆ ಇಲ್ಲದ ಕಡೆ ಕೇಂಟೇರು ಅವು ಮುಳ್ಳು ಮುಳ್ಳುದ ಮರ ತಾಕೋಟದ ಮುಳ್ಳ ಆ ಮರನ ಕೇಂಡೇರು ಅಪಗ ಅವು ಒಂಜೆ ಮರ ಎತ್ತಿನಿಗೆ ಅಕ್ಕಳು ಎಂಕಡೆ ಒಪ್ಪು ಒಂಜೆ ಮರ ಉದೇ ನೆಕ್ಕಳು ಕೊರ್ಪು ಜಾದ ಬಂಡರಿಗೆ ಅಪಗ ಜುಮಾದಿಡ ಬತ್ತು ಬೊಕ್ಕಲು ಪಂಡರಿಗೆ ದಿಕ್ಕು ಬಂಡಿಗೆ ಬೋಡೈನ ಮರ ಉಂಡು ಅಂಡ ಅಕ್ಲಿಗೆ ಕೊರ್ರೆ ಮನಸಜ್ಜಿ ಅಪಗ ಅಕ್ಲಿನ ಬರ್ರೆ ಬಂಡರಿಗೆ ಜುಮಾದಿ ಕೇನ್ವೆಗೆ ನಿಕ್ಕಲು ಯಾನ ಮರಕ್ಕೆ ದೃಷ್ಟಿ ದೀತೆ ಎಂಕ ಬಂಡಿಗೆ ಆ ಮರಡು ಕೊರಡು ಅಪಗ ಅಕ್ಲು ಒಂಜಿ ಶರ್ತ ಪಾಡುವೆರು ಇಪ್ಪುನು ಒಂಜಿ ಮರ ಉದ್ದೇನು ಕೊರ್ಪ ಆಂಡೆ ಎಂಕ್ಲಿಗೆ ಸಾರ ಮರ ಈ ಕೊರಡು ಅಪಗ ಜುಮಾದಿ ಬಂಡಕ್ಕೆ ಯಾನ ನಿಕ್ಲೆ ಸಾರ ಮರ ಕೊರ್ಪೆ ಅದು ಅಂಚಾಕ್ಲು ಕೊರಿಯರ್ ಮರ ಐಟ್ ಇಡೀ ಬಂಡಿ ಆಯ್ತಾಗ ರಾವತೆ ಆಯ್ತಾಗ ಕುದುರೆ ಬೊಕ್ಕ ಪಂಜಿಲ ಆತನಂದು ಆರು ಪಂದಿ ಪ್ರಕಾರ ಆ ಮೂಜಿ ಬಂಡಿ ಪಾಪೆ ಬಂಡಿ ರಾವತೆ ಸಹಿತವಾದ ರಡ್ಡಿ ಕುದುರೆ ಬಂಡಿ ಬೊಕ್ಕ ಪಂಜಿ ಬಂಡಿ ಒಂಜೇ ತಾಕೋಟೆ ಬರಟ ಆತನಿಗೆ ಐದು ಬೊಕ್ಕ ಅಪಡೈತೆ ಒಂಜಿ ಸಾರ ಮರಡು ಜುಮಾದಿ ಹಾಕ್ಲಿಕ್ಕೆ ಕೊರಡತ ಅಪಗ ಜುಮಾದಿ ಪ್ರೀತಿ ಹಿಡಿಕೆ ಎಂದೇಡ ಕೊಡ್ತುವೆ ಶರ್ತ ಬಾಡಿರದ ಐಕ್ ಜುಮಾದಿ 1000 ದೈ ಕೊರಿ ಅವು ಮರ ಆತಜಿ ಹೌದು ಆ ಕತೆಟ್ ಒಂಜ ಹಿರಿಯರ ತಿರಿಯರ ಪಂಡಿ ಇನಿಕ್ಕಲ ತಾಕೋಟೆದ 1000 ದೈ ಉಂಡು ಮರ ಆತಜಿ ಇದಕ್ಕೆ ಉಂಡ ಪಟ ಅಂಚೆ ಮರ ಆತಜಿ ಪಂಡ ತಾಕ ಸಾರೋಗು ಸಾರ ಕೊರಿ ಏಂಡ ಮರ ಆಯ್ತು ಅದೇ ಪಡ ಶರ್ತ ಮರ ಆತನಿಂದ ಒಂಜೆ ಅಪಗ ದೈವಡ ಸವಾಲು ಬಾಡ್ನೆಟ್ಟ ಒಂದು ನೆಟ್ಟೊಂಜಿ ಒಂಜಿ ಸಂಗತಿ ನಂಗೆ ತಿಳಿದು ಬರ್ತು ತಾರಬರಿತ ಜುಮಾದಿ ಎಂಚಕೆಂಡ ಐತೆ ಮಲ್ಲ ಭಾಷೆಡು ಅನ್ಕೊಂಡ ನಿಗ್ರಹಲ ಅನುಗ್ರಹಲ ರಡ್ಡುಲ ಶಕ್ತಿ ಇತ್ತಿನ ಚಿತ್ರ ಮಾಯ ಇವ್ರು ಭಾರಿ ಶಾಂತ ಸ್ವರೂಪ ತಾರಬರಿತ ಜುಮಾದಿ ಆಂಡ ಅವಿನ ಮುನಿಯಂದಂಡ ಐ ನಿಗ್ರಹಲ ಮಲ್ಪೆ ಅನುಗ್ರಹಲ ಮಲ್ಪೆ ಇತ್ತೆ ಅವಿನ ಮುಗತ್ತ ಬೇಲೆ ಮಲ್ತಿನಾರೇನ ನಿಗ್ರಹಲ ಮಲ್ತೆ ನಟ್ಟಿನಡೆ ಅನುಗ್ರಹ ಮಲ್ಪಾದ ಅರನ ಬದುಕಾದ್ಲ ಕೊರಿ ಪನ್ಪನ ಬಾತ್ಯರ ಇನಿಕ್ಕಲ ಆ ಒಂಜಿ ತಾರಬರಿತ ಜಾಗೆಡು ನುಡಿ ಕೊರ್ನಾಗ ಪಾತ್ರೆ ಗುತ್ತು ಮಡತನದಕ್ಲ ಪೋಡಿ ಬೆರಗಿ ಅಂದ ಖಂಡಿತ ಖಂಡಿತ ಆ ದೈವ ನೇಮುಡಾದ ಮುಗೈರ್ದು ಬರ್ತದೆ ನೇಮುಡು ನುಡಿ ಕೊರ್ಪನ ಆ ಜಾಗ ಗುತ್ತು ಮಡತನದಕ್ಕಲ್ಲ ನುಡಿ ಕೊರ್ರೆ ಪಾತ್ರೆ ಇನಿಕ್ಕಲ ಪೋಡಿ ಈ ಬಗೆಟ್ ದಾದ ಪಂಡ ತೇಕಲ ಹಿರಿಯರ ನಕ್ಕಲ ಬಂತೀನಿ ಅವಳು ಶಬ್ದ ತೆಪ್ಪರೆ ಬಲ್ಲಿ ಜುಮಾದಿ ಯಜ್ಞ ಅನ್ನು ಕೊರಿಯೆ ಅವು ಕೆಲವು ಸರ್ತಿ ನಮ್ಮ ಏನಿಲ್ಲ ಕಠಿಣ ಯಾರೆಲ್ಲ ಪಂದುಪ್ಪು ಎಜ್ಜಿನ ಪಟ್ಟು ಬಟ್ ಮಣ್ಣು ಮಲ್ಲೆ ಅವು ಎಜ್ಜಿನ ಬಣ್ಣನಂಕ ಸುಣ್ಣದ ಬೊಟ್ಟ ನಮ್ಮ ಆ ವಿಷಯ ಒಂಜಿ ಶಬ್ದ ತೆಪ್ಪರೆ ಬಲ್ಲಿ ಇತ್ತು ಒಂಜಲ್ಲಿ ಓಲಾಂಡ ಒಂಜಿ ಶಬ್ದ ತೆತ್ತುಂಡ ಐತ ಪ್ರತಿಫಲ ಅಪಗನೆ ಅಪಗನೆ ಯಾಕೆ ಸಮಯ ಹೆಚ್ಚಿ ಇತ್ತೆ ತೋಕರು ಗುತ್ತದ ಆಳ್ವೇರ್ಲ ಇತ್ತೆಲ್ಲ ಪಂಪಿನವೇನೆ ಅವಳು ಆ ರಿತ್ತೆಲ್ಲ ಪನ್ಪೇರಿ ಏನವ್ರು ಪಾತಿರೋ ಆಳ್ವೇರ್ಲ ಇಂಚಿತ್ತಿನ ಅಸಂಖ್ಯ ಕಾರ್ಮಿಕರು ಅಸಂಖ್ಯ ಅವಂದೇ ಬಂಡಿದರ ನಮ್ಮ ಎಂದುಂಟು ಬಂಡಿ ಮಂಜುಟ್ಟಿ ಮಾರ್ಲೇರು ಬಂಡಿ ಪಾಪೆ ಬಂಡಿ ಕೊರ್ನೆಕ್ ಮೇರ್ ದೈವಡ ಕೇಂಡೇರು ಯಾನ್ ಪಾಪೆ ಬಂಡೆ ಕೊರಿ ಎಂಕಿ ದಾದ ಕೊರ್ಪ ಜುಮಾದಿನ್ ಯಾಕೆ ಮೇ ಜುಮಾದಿ ಬಂಡಿ ಮಂಜೊಟ್ಟಿ ಇಡ್ಬೋದೇನ ಲೆಪ್ಪುಲೇನ್ ಅಂಚ ಮಂಜೊಟ್ಟಿ ಇಡ್ಬೋದು ಜುಮಾದಿನ್ ಲೆಪ್ಪನಾಗ ಮೂಜಿ ಶಬ್ದೋಡು ಬಂಡಿ ಮಂಜೊಟ್ಟಿ ಬೈ ಒಂದು ಬಂಡಿ ಪಾಪೆ ಬಂಡಿ ಪಾಪೆ ಬಂಡಿ ಜುಮಾದಿ ಅವನು ಒಪ್ಪಿನಾಗ ಆರೊಂಜಿ ಕುಸಿಲಿಗೆ ಜುಮಾದಿನ ಯಾನ್ ಕೀತ್ ಮಲ್ತೆ ತಾಕೊಟ್ಟಿದ್ದ ಮರಟ್ಟಿ ಈತ ನಿಕ್ಕಂಜಿ ಸೇವೆ ಮಲ್ತೆ ಎಂಕ್ ದಾದ ಜುಮಾದಿ ಈ ದಾದ ಕೊರಪ ಅಪ್ಪಗ ಜುಮಾದಿ ಕಠಿಣೇ ಮಾಡೇ ಬಂಡನೆ ಅವಳು ತಾರಾಯಗರನು ಈರು ಮಂಜೊಟ್ಟಿಗೆ ಬೋಲೆ ಮಂಜೊಟ್ಟಿಡುಂತದು ಏನನ್ನು ಲೆಪ್ಪುಲೆ ಯಾನು ದಾದ ಮಲ್ಪೆ ಎಂದು ತೂಲೆ ಅಪ್ಪಗ ಒಂದು ಮುರೇಲ್ದು ಬರ್ಪನೆ ಅಡೆಗೆ ಬಂಡಿ ಆರ್ ನಡೆ ಬತ್ತ ಮಂಜೊಟ್ಟಿ ಬತ್ತು ಉಂಟು ಮಂಜೊಟ್ಟಿ ಬತ್ತು ಬಕಾರ ಜುಮಾದಿರ ಜೋಗುಲಾಟಿಗೆ ತಪ್ಪಾಡು ಅವು ಯಾರು ದೈವಡ ಜುಮಾದಿರ ಕ್ಷಮಾಪಣೆ ಕೇಂದ್ರದು ಅವಾಗ ಜುಮಾದಿ ಅವಳು ಕಟ್ಟು ಬಂದ್ಪನೆ ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟೋಗಲ ಮಂಜೊಟ್ಟಿ ಮಾರ್ಲಿರ್ನ ಪುಟ್ಟ ಪಟ್ಟಪುರ ಆಪುನಿ ಅನ್ ಲೆತ್ತು ಬರ್ಪೆ ಪಂಡುಕೊಂಡೋಡಿವನ್ ಒಂದು ತುಲೆ ಇಂಚ ಬನ್ನಗ ತಾರಬರಿ ಕ್ಷೇತ್ರದ ಆಳವಾಯಿನಂಚಿತ್ತನ ವಿಚಾರಗಳು ನಂಗೆ ಬೊಳ್ಪುಗು ಕನೆಯರ ಸಾಧ್ಯತೆ ಅಂಡ್ ಒಂಜಾತ ದಾಖಲೀಕರಣಗಳ ಒಂಜಾತ ವಿಷಯಲ ಬತ್ತಂಡು ನಲ್ಲ ಗೂಢಾಯಿನಂಚಿತ್ತನ ವಿಚಾರಲು ಮದ ಎತ್ತಿನಂಚಿತ್ತನ ವಿಚಾರಲ ಬೊಳ್ಪು ಕನೆಯರ ಸಾಧ್ಯತೆ ಉಂಡು ಇನಿತ ಈ ಕಾರ್ಯಕ್ರಮಕ್ಕೆ ಬೈದರೆ ಒಂಜಿ ಪ್ರಥಮವಾದಿ ಅನ್ನಿಕಲೆಗೆ ಒಂಜಿ ಮಲ್ಲ ಒಂಜಿ ಕೃತಜ್ಞತೆದೊಂಜಿ ಸೊಲ್ಮೆಲೆದಾದ ಕೆಂಡ ತಾರಬರಿತ ಸಾನ್ನಿಧ್ಯವರ್ದು ಅಲ್ತ ಚಾಕಿರಿದಕ್ಲೆಗೆ
ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ಕರಿಣ ಸರ್ತಿ ನೇಮ ಕಟ್ಟ ಒಂದೇ ನಿಕುಲು ಪೂರ ಕೊಡ್ತಾರೆ. ಈ ಸರ್ತಿ ನೇಮ ಮಲ್ತದ ನೇಮದ ಸಂಬಳ ಕೊರ್ದು ಕೂಡ ಪ್ರತ್ಯೇಕವಾದ ಪ್ರತಿ ಒಂಜಿ ಚಾಕಿರದಕ್ಲೆಗಳ ನಿಕುಲು ಅಕಲ್ನ ಬದುಕಿಗೆ ಆಸರೆ ಆಪನಲ್ಕ ಕಿಟ್ಟು ಒದಗಿಸಾದು ಕೊಡ್ತಾರೆ. ಆ ಕಿಡಿ ಕರ್ನಾಟಕ ತುಳು ಸಾಹಿತ್ಯದ ಅಕಾಡೆಮಿದ ಪರವಾದ ಅಂಚೆನ ಎಂಕಲ್ನ ಇಡೀ ದೈವ ಚಾಕಿರ್ದಕ್ಕಲ್ನ ಪರವಾದ ನೆಗ್ಲೆ ಮಲ್ಲ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಂತೊಂದಿಲ್ಲ.